ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಂಚಲ್ಲ ತುಲೆ ಇನ್ನೆಂಗಳು ದಸರಾಗೆ ಬೈದ ಇನ್ನು ಲಾಸ್ಟ್ ಅದ ಕುದುರೆದ ಅಂಚೆ ಶಾರದೆಣ್ಣು ಬಿಡೋದಿಲ್ಲ ಅಂಚಿತ್ತೆ ಮುಲ್ಲ ತುಲೆ ಫುಲ್ ಚಾನಲ್ ತುಲೆ ತೆಪ್ಪೋಯ್ ಅಂಚೆ ನಮಗೆ ಪಾಯರ ಒಂದಿಜ್ಜಿ ಲೇಡಿಲ್ಡೇ ಇಲ್ಲ ನಮ್ಮ ಮನಲ್ಲ ನಮ್ಮ ಮೂಲೆ ಅಂತೀನಿ ಟ್ರಕ್ ಬಂದ ಮುಳ್ಪಾಡ್ದೆ ತುಪ್ಪು ಅಂಚೆ ಪಾಯರ ಹಾಪಿಜು ರಶ್ ಇಡು ಬರ್ತಾನೆ ಅಂಚೆ ಫೈರ್ ಆಫೀಸ್ ನೋಡಿಟ್ಟು ಅಂಚೆ ಟ್ಯಾಬ್ಲ್ ಬರೋದು ಅಂಚೆ ಅದು ನಮ್ಮ ಇದು ಅಲ್ಪ ಲೇಡಿಲ್ಲ ಬಸ್ ಸ್ಟ್ಯಾಂಡ್ ಕೊಡುವ ಮಾತ್ರ ಟ್ಯಾಬ್ಲ್ ತೇರ್ ಹಾಕೋದು ಅಂಚೆ ಲಾಸ್ಟ್ ದಸರಾ ಮಸ್ತ್ ಬೇಜಾರು ಒಂದುಂಟು ಅಂಚೆ ಶಾರದಂತೂ ಭಾರಿ ಪೊರ್ಲಾತೀರಿ ಬುಕ್ಕನಿಗೆ ತೆಚ್ತಾರೆ ತುಲೆ ಅಂಚೆನೆ ಮುಲ್ಪ ತುಲೆ ಗೊಂಬೆ ಬರೋಂಡು ಉಂಟು ನಲ್ಲ ಟ್ರಕ್ಕಲ್ಲಿ ಬರೆದು ಬರೋಂದು ಜಲ್ಪಣಿ ಉಂಟು ದೂರಾಡಿ ದೇವೇರು ರೈತ ಶಾರದ ದೇವರು ಬರೋದಿಲ್ಲ ಎಣಿಕ್ಲಿಲ್ಲ ದಶ್ಪಾವೆ ಭಾರಿ ಶೋಕಲಂಕ ರೆಡಿ ಮುಟ್ಟು ಸತ್ತೋದಿಲ್ಲ ಎಣಿಕ್ಲಿಲ್ಲ ಮುಳ್ಜೋನಿಲ್ಲ ರಂಚಿ ಬೇರೆ ಮುಳ್ಪಣಿಂದ ಸಾರ
ಅಂಚೆನೆ ನಮ್ಮ ಮಸ್ತ್ ಹೋಗಿದ್ರಿ ಜಾಲಿ ಅಂಡು ನಾನು ಬರ್ಪೇರ್ಸ್ಬಿಟ್ಟು ಕಾಪಾಡು ಇಲ್ಲಕ್ಕೆ ಬತ್ತಾ ಬಚ್ಚಿದ ಬೋಂಡು ಎಪ್ಪೋ ಗಂಟೆ ಒಂಜರೆ ಕರಿಂಡು ಒಂಜರೆ ಲೆಗತ್ರ ಅಂಚೆ ಬಾರಿ ಖುಷಿ ಆಗಿತ್ತೇನೆ ಟ್ರಕ್ ಬರುತ್ತೀಯ ಸಾರದಂತ ಮಸ್ತ್ ಪೊರ್ಲಿತ್ತೇರು ಅಂಚೆ ನಾನು చెప్పుండి కాలేజీలో ఉండు వచ్చింది పోండు నీకు ఈ వీడియో ఇష్టం ప్లీజ్ సబ్స్క్రైబ్ లైక్ అండ్ బాయ్